ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನ್ ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತಿ ತಮ್ಮಲ್ಲ ಸುದ್ದಿಲು. ಕೊಲ್ಲೂರು ಶ್ರೀ ಮುಕಾಂಬಿಕಾ ದೇವಸ್ಥಾನಡು ಮಾರ್ನಿಮಿ ಉಚ್ಚಯ ಆಯುಧ ಪೂಜೆಗೂ ಚಂಡಿಕಾ ಹೋಮ, ಕೋವಿಡ್ ಮಾರ್ಗಸೂಚಿ ಪಾಲನೆ, ಶಾಸ್ತ್ರ ಪ್ರಕಾರ ಆರಾಧನೆ. ಕುದ್ರೋಳಿ ಕ್ಷೇತ್ರಡು ಮಾರ್ನಿಮಿದ ಎನ್ಮನೆ ಪೂಜೆ, ಜವಣ ಜವಂದಿ ಸಾಧಕರಿಗೆ ಮರ್ಯಾದೆ, ಪುತ್ತೂರು ಜಗದೀಶ ಆಚಾರ್ಯ ಸಂಗೀತ ಕಾರ್ಯಕ್ರಮಟ್ಟು ಕೆಮ್ಮಲಿತ ಬ್ರಹ್ಮ ಪದಪಂಡಿನ ಕುಡ್ಲಾ ಪೊಲೀಸ್ ಕಮಿಷನರ್ ಶಶಿಕುಮಾರ್. ಬೋಡಾರ ಶ್ರೀ ಮಾರಿಯಮ್ಮ ದೇವಸ್ಥಾನದ ಮಾರ್ನಿಮಿ ಉಚ್ಚೆಯಡು ತೇರ್ದಮ್ಮಿನ ದನ, ಬೈಕಂಪಾಡಿ ಕೈಗಾರಿಕಾ ಪ್ರದೇಶದ ಪ್ಲಾಮ ಪ್ಲಾಸ್ಟಿಕ್ ಸಂಸ್ಥೆಡು ಆಯುಧ ಪೂಜೆ. ಬರ್ಕೆ ಫ್ರೆಂಡ್ಸ್ ಮಣ್ಣಗುಡ್ಡೆದ ನಿಲೆಟ್ ಕುಡ್ಲಾ ದಸರಾ ಲೆಕ್ಕುಡು ಕಲಾವಿದರಿಗೆ ತಮ್ಮನ ತೆನಸು ಕಿಟ್ಟಲಿನ ಕೊರ್ಪನ ಕಾರ್ಯಕ್ರಮ, ನಮ್ಮ ಕುಡ್ಲಾ ಸಂಸ್ಥೆಡು ದಸರಾ ವೈಭವ ಮುಗಿತಲ. ವಾರ್ತೆದ ವಿವರ. ತುಳುನಾಡ ಕಾರ್ಣಿಕದ ಶಕ್ತಿಪೀಠಲೆಡು ಒಂಜಾದು ಪುನಃ ಕೊಲ್ಲೂರು ಶ್ರೀ ಮುಕಾಂಬಿಕಾ ದೇವಸ್ಥಾನಡು ಮಾರ್ನಿಮಿ ಉಚ್ಚಯ ನಡತಂಡ. ಆಯುಧ ಪೂಜೆದ ದಿನ ಗುರುವಾರ ಚಂಡಿಕಾ ಹೋಮ ನಡಪಾಯಿರೋ. ಕೋವಿಡ್ ಮಾರ್ಗಸೂಚಿ ತಿನ್ನಿಡ್ದಾವ್ರ ಲೆಕ್ಕೊಡ್ದಿಚ್ಚ ಭಕ್ತರು ಪಾಲ್ದೊತ್ತನರೆ ಅವಕಾಶ ಇಜ್ಜಾಡು. ಅಂಚಾದ ಗ್ರಾಮಸ್ಥರು ಬೊಕ್ಕ ದೇವಸ್ಥಾನದ ಪುರೋಹಿತರು ಆಡಳಿತ ವರ್ಗದಕ್ಕಲು ಮಾತ್ರ ಪಾಲ್ದೊತ್ತೊಂಡೆರೋ. ತುಳುನಾಡು ಶಿವಶಕ್ತಿ ಕ್ಷೇತ್ರೊಳಗೆ ಮಲ್ಲ ಪುದರ್ ಪಡೆತಂಡ. ಅವಿಟ್ ಒಂಜಿ ಪುದರ್ ಪೊಯ್ ಕ್ಷೇತ್ರ ಕೊಲ್ಲೂರು ಶ್ರೀ ಮುಕಾಂಬಿಕಾ ದೇವಸ್ಥಾನ. ಕೇರಳ, ಕರ್ನಾಟಕ, ತಮಿಳುನಾಡದ ಜನಮಾನಿಲೆಗ್ ಕೊಲ್ಲೂರು ಪಂಡ ಆಂಡ್ ವರ್ಷೊಡರ ಭೇಟಿ ಕೊರೊಂದೆ ಇಜ್ಜಿ. ಇಂಚಿನ ಮಾಮಲ್ಲ ಕಾರ್ಣಿಕದ ಮುಕಾಂಬಿಕೆ ಸನ್ನಿಧಿಡು ಮಾರ್ನಿಮಿ ಉಚ್ಚಯ ಭಾರಿ ಸಂಭ್ರಮಡು ನಡತೊಂದುಂಡು. ದೇವಿರ್ನ ಉಚ್ಚಯ ಮೂರ್ತಿನು ತೇರಡು ಕುಲ್ಲಾದು ಉಚ್ಚಯ ನಡತಂಡ. ಗುರುವಾರ ಆಯುಧ ಪೂಜೆದ ದಿನ ಕಾಂಡೆ ಚಂಡಿಕಾ ಹೋಮ ನಡಪಾದಿತ್ತೇರೋ. ರಾತ್ರಿ ಮೇಷ ಲಗ್ನುಡು ಶಾಸ್ತ್ರ ಪ್ರಕಾರ ದೇವಿನ ಉಚ್ಚಯ ಕರಿತೇರೋ. ಕೋವಿಡ್ ಮಾರ್ಗಸೂಚಿ ತಿನ್ನಿಡ್ದಾವ್ರ ಲೆಕ್ಕೊಡದೆಚ್ಚ ಜನ ಭಕ್ತರು ಪಾಲ್ದೊತ್ತನರೆ ಅವಕಾಶ ಇಜ್ಜಾಂಡ್. ಅಂಚಾದು ದೇವಸ್ಥಾನದ ಸುತ್ತಮುತ್ತಡು ಗ್ರಾಮಸ್ಥರು ದೇವಸ್ಥಾನದ ಬೇಲೆದಕ್ಕಲು ಪೂಜೆ ಮಲ್ಪುನಕ್ಲಿನ ಕುಟುಂಬದಕ್ಕಲು ಆಡಳಿತ ಮಂಡಳಿದಕ್ಕಲು ಮಾತ್ರ ಉಚ್ಚೆಯೊಡು ಪಾಲ್ದೊತ್ತೊಂಡೆರೋ. ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನಡು ಗುರುವಾರ ರಾತ್ರಿ ಮಾರ್ನಿಮಿದ ಎನ್ಮನೆ ಪೂಜೆ ಬೊಕ ಉಚ್ಚಯ ನಡತಂಡ. ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಚಾವಡಿಡು ಬೇತೆ ಬೇತೆ ಕ್ಷೇತ್ರ ವಲಯದ 5 ಸಾಧಕರಿಗೂ ಕ್ಷೇತ್ರಾಡಳಿತ ಮಂಡಳಿ ಕೋಶಾಧಿಕಾರಿ ಆರ್ ಪದ್ಮರಾಜ್ ತಮ್ಮನದ ಮಾನದಿಗೆ ಮಲ್ತಿರೋ. ಕುಡ್ಲದ ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನದ ಮಾರ್ನಿಮಿ ಉಚ್ಚಯ ಬೊಕ್ಕ ಮಂಗಳೂರು ದಸರಾ ಕಾರ್ಯಕ್ರಮಟ್ಟು ಗುರುವಾರ ಎನ್ಮನೆ ದಿನ ಆಯುಧ ಪೂಜೆದ ವಿಶೇಷ ದಿನ ಆದಿತ್ತದು. ಧಾರ್ಮಿಕ ಬೇತೆ ಬೇತೆ ಕಾರ್ಯಕ್ರಮಲು ಅಟ್ಟಣೆ ಆದಿತ್ತಂಡ. ರಾತ್ರಿ ಭಜನಾ ಸಂಕೀರ್ತನೆ, ಶ್ರೀದೇವಿ ಪುಷ್ಪಾಲಂಕಾರ, ಮಹಾಪೂಜೆ ನಡಪಾಯಿರೋ. ಬಲಿ ಉಚ್ಚಯ ಬೊಳ್ಳಿ ತೀರ್ದ ಮಿನದನ ನಡತಂಡ. ಕರೆಂಟ್ ಬಲ್ಪು ಬಣ್ಣ ಬಣ್ಣಡು ಸಿಂಗಾರ ಆದಿತ್ತದು. ತೂಪಿ ಕಣ್ಣಗು ರಂಗದಿಂಜಾಂಡ್. ಊರು ಪರ ಊರ್ಲಿನ ಪಾಕಜನ ಭಕ್ತರು ಮಾರ್ನಿಮಿ ಉಚ್ಚೆಯಡು ಪಾಲ್ದಿತ್ತೊಂಡೆರೋ. ಶ್ರೀ ಆದಿಶಕ್ತಿ ನವ ದುರ್ಗೆಲೆಗ್ ಕೈ ಮುಗಿದು ಬರೋದಪ್ಪೆ ಸರಸ್ವತಿ ದೇವಿರ್ನ ಇಂಬು ನಟ್ಟುಂಡೆರೋ. ಕ್ಷೇತ್ರದ ಶ್ರೀ ಗೋಕರ್ಣನಾಥೇಶ್ವರ ಬೊಕ್ಕ ಶ್ರೀ ಅನ್ನಪೂರ್ಣೇಶ್ವರಿ ದೇವಿನ ಆಶೀರ್ವಾದದೆ ತೊಂಡೆರೋ.
ಸಾಂಸ್ಕೃತಿಕ ಕಾರ್ಯಕ್ರಮ ಚಾವಡಿಡ್ ಬೇತೆ ಬೇತೆ ಕ್ಷೇತ್ರ ವಲಯದ ಜವಣ ಜವಂದಿ ಸಾಧಕೆರೆಗ್ ಕುದ್ರೋಳಿ ದೇವಸ್ಥಾನದ ಮಾರ್ನಿಮಿ ಉಚ್ಚೇದ ಲೆಕ್ಕುಡು ತಮ್ಮನದ ಮರ್ಯಾದೆ ಮಲ್ತಿರೋ ಭಗವತಿ ಆರಾಧನೆ ವಿಷಯಡು ವಿಶೇಷ ಸಂಶೋಧನೆ ನಡಪಾದು ಕುಡ್ಲ ವಿಶ್ವವಿದ್ಯಾನಿಲಯದ್ದು ಡಾಕ್ಟರೇಟ್ ಪದವಿ ಪಡೆಯಿನ ಡಾಕ್ಟರ್ ಅರುಣ್ ಉಳ್ಳಾರ್, ಯುವ ವಿಜ್ಞಾನಿ ಸಾರ್ಥಕ್ ಎಸ್ ಕುಮಾರ್, ಗಣರಾಜ್ಯ ಪೇರಿಡಿಡು ಪಾಲ್ದೆತ್ತುನ್ನ ವಿಂದ್ಯಾ ಎಲ್ ಶೆಟ್ಟಿ, ಕೊರೋನಾ ವಾರಿಯರ್ಸ್ ಟೀಮ್ SVS ದ ಅಭಿನ್ ಬಂಗೇರ, ಡ್ಯಾನ್ಸ್ ಕರ್ನಾಟಕ ಡ್ಯಾನ್ಸ್ ರನ್ನರ್ ಅಪ್ ಕುಮಾರಿ ಶಿಫಾಲಿ ತಮ್ಮನದ ಮರ್ಯಾದೆ ಪಡೆಯರು. ಕಾರ್ಯಕ್ರಮ ನಿರ್ವಹಣೆ ಮನ್ಪುನೆಟ್ಟು ಸಾಧಕರಾದ ಗುರ್ತು ಮಲ್ತೊನ್ನ ದಿನೇಶ್ ಸುವರ್ಣರ ಈ ಮೇರೆಗೆ ಕ್ಷೇತ್ರದ ಲೆಕ್ಕುಡು ತಮ್ಮನದ ಮರ್ಯಾದೆ ಮಲ್ತಿರೋ. ನಮ್ಮ ಕುಡ್ಲ ಚಾನೆಲ್ ನಿರ್ದೇಶಕರಾಯನ ಹರೀಶ್ ಬಿ ಕರ್ಕೇರ, ಮೋಹನ್ ಬಿ ಕರ್ಕೇರ, ಲೀಲಾಕ್ಷ ಬಿ ಕರ್ಕೇರ, ಕ್ಷೇತ್ರಾಡಳಿತ ಮಂಡಳಿ ಕೋಶಾಧಿಕಾರಿ ಆರ್ ಪದ್ಮರಾಜ್ ಪಾಲ್ಗೊಂಡಿರೋ. ನಮ್ಮ ಕುಡ್ಲ ಚಾನೆಲ್ ವಿಶೇಷವಾದ ಪ್ರಸಾರ ಮಲ್ತಿನ ದಸರಾ ವೈಭವ 2021 ಸಾಂಸ್ಕೃತಿಕ ಕಾರ್ಯಕ್ರಮ ಗುರುವಾರ ಮುಗಿತಲಾಂಡ್. ಮಾಜಿ ಶಾಸಕಿ ಶಕುಂತಲಾ ಶೆಟ್ಟಿ ಗುರ್ಕಾರ್ಮಿಡ್ ಒಡಿಯೂರು ಶ್ರೀ ಮಾತಾನಂದಮಯಿ ಕಾರ್ಯಕ್ರಮ ಉದೀಪನ ಮಲ್ತಿರು. ನಮ್ಮ ಕುಡ್ಲ ವಿಶೇಷವಾದ ಪ್ರಸಾರ ಮಲ್ತೊಂದು ಪುನಃ ದಸರಾ ವೈಭವ ಸಾಂಸ್ಕೃತಿಕ ಕಾರ್ಯಕ್ರಮಲಿನ ಎನ್ಮನೆ ದಿನದ ಕಾರ್ಯಕ್ರಮ ಉದೀಪನ ಬೊಕ್ಕ ಮುಗಿತಲ ಲೇಸ್ ಗುರುವಾರ ನಮ್ಮ ಕುಡ್ಲದ ಬಿಪಿ ಕರ್ಕೇರ ಸಭಾಂಗಣದ ಲಕ್ಷ್ಮೀ ಬಿಪಿ ಕರ್ಕೇರ ಚಾವಡಿಡ ನಡೆತಂಡ. ಒಡಿಯೂರು ಶ್ರೀ ಮಾತಾನಂದಮಯಿ ಬಿನ್ನೆರ್ನ ಸೇರಿಗಿಡ್ ಕಾರ್ಯಕ್ರಮ ಉದೀಪನ ಮಲ್ತಿರು. ದುರ್ಗಾ ಶಕ್ತಿಡು ದುಷ್ಟ ಸಂಹಾರದ ಶಕ್ತಿಲಾ ಉಂಡು, ಇಂಬು ಕೊರ್ಪುನ ಶಕ್ತಿಲಾ ಉಂಡು ಅಂಡ ನಮ್ಮ ಇಂಬು ಪಡೆಯುಡುಂದಾಂಡ ಬದುಕನು ಎಡ್ಡೆ ಸಾದಿಡು ಕೊನವುಡು ಅಂಚಾಂಡ ದೇವಿರನಂಕ್ ಎಡ್ಡೆ ಮಲ್ಪು ಇருந்து ಮಾತಾನಂದಮಯಿ ಪಂಡೆರೋ. 7 ಬಣ್ಣ ಸೇರಿ ಬಿಳಿಯ ಬಣ್ಣವಾಯಿತು ಅಂತ. ಜಗನ್ಮಾತೆ ಅಂದರೆ ಹಾಗೆ ಅವಳಿಗೆ ನಾನಾ ಸ್ವರೂಪಗಳು, ನಾನಾ ಹೆಸರುಗಳು. ಲಲಿತ ಸಹಸ್ರನಾಮದಲ್ಲಿ ನಾವು ಕೇಳ್ತೇವೆ 1000 ಹೆಸರುಗಳು, ನಾಮೋಕ್ತಿಗಳು, ನಾಮರೂಪಗಳು. ಆದರೆ ಯಾವುದೇ ನಾಮ ಇದ್ದರೂ ಕೂಡ ಚೈತನ್ಯ ಶಕ್ತಿ ಮಾತ್ರ ಒಂದೇ. ಅವರವರ ಭಾವಕ್ಕೆ, ಅವರವರ ಭಕುತಿಗೆ ಅವಳು ಅನುಗ್ರಹ ಮಾಡ್ತಾಳೆ ಅಂತ. ಆದ್ದರಿಂದ ಈ ನವರಾತ್ರಿಯ ಪರ್ವಕಾಲ ಎಲ್ರಿಗೂ ಗೊತ್ತಿದೆ, ದುಷ್ಟ ಶಿಕ್ಷಣ ಶಿಷ್ಟ ರಕ್ಷಣೆ ಅಂತ ದೇವಿ ಮಾಡ್ತಾಳೆ ಅಂತ. ಅವಳಲ್ಲಿ ನಿಗ್ರಹ ಶಕ್ತಿ ಉಂಟು, ಅನುಗ್ರಹ ಶಕ್ತಿ ಉಂಟು, ಎರಡನ್ನೂ ಕೊಡುವವಳು ಅವಳೇ. ಆದರೆ ನಿಗ್ರಹವನ್ನು ಯಾವುದು ಮಾಡಬೇಕು, ಯಾವ ನಿಗ್ರಹ ಮಾಡಬೇಕು, ಯಾವುದಕ್ಕೆ ಅನುಗ್ರಹ ಮಾಡಬೇಕು ಅನ್ನುವಂಥದ್ದು ಅದು ದೇವಿಗೆ ಬಿಟ್ಟ ವಿಚಾರ. ಮಾಜಿ ಶಾಸಕರು ಶಕುಂತಲಾ ಶೆಟ್ಟಿ ಗುರ್ಕಾರ್ಮಿ ವಹಿಸ್ತು ಪಾತಿರ್ದು ನಮ್ಮಡ ಸಂಸ್ಕಾರ ಒಪ್ಪುಡು ಜೋಕ್ಲಿಗೂ ಸಂಸ್ಕಾರ ಕಲ್ಪನವು ಮಾತಿರ್ನೆಲ್ಲ ಕರ್ತವ್ಯ ಬರವು ಕಲ್ತಂಡ ಯಾವಂದು ಸಂಸ್ಕಾರ ಕಲ್ಪುಡು ರಾಜಕೀಯಗೂ ಪೊಂಜು ಪೊಗ್ಗುಂಡ ಗಂಧದ ಮರ ತಂಚಾವುಡು ನಮ್ಮ ಸರಿ ಇತ್ತಂಡ ರಾಜಕೀಯದ ಎಡ್ಡೆ ರಂಗ ಬೇತೆ ಇಜ್ಜಿಯಿಂದ ಅರ್ಪಂಡಿರೋ. ನಮ್ಮ ಸ್ಥಿತಿ ಏನಂದರೆ ಈ ಕಾಸರಕನ ತೋಟದಲ್ಲಿದ್ದ ಗಂಧದ ಮರದ ಹಾಗೆ ಆಗಿದೆ. ಗಂಧದ ತೋಟದಲ್ಲಿ 4 ಕಾಸರಕನ ಮರ ಇದ್ದರೂ ನೀವು ದೂರದಿಂದ ಹೇಳೋದು ನೋಡಿ ಅದು ಗಂಧದ ತೋಟ ಅಂತ, ಮಧ್ಯದಲ್ಲಿದ್ದದ್ದು ಕಾಣೋದೇ ಇಲ್ಲ. ಅದೇ ಕಾಸರಕನ ತೋಟದೊಳಗೆ 4 ಗಂಧದ ಮರ ಇದ್ದರೆ ಗಂಧದ ಮರವನ್ನು ಯಾರೂ ಗಮನಿಸುವುದಿಲ್ಲ, ಅದೆಲ್ಲ ಕಾಸರಕನ ಮರ ಹೇಳ್ತಾರೆ. ಆದ ಕಾರಣ ರಾಜಕೀಯದ ಅವರು ಎಲ್ಲ ಕಾಸರಕನ ಮರ ಅಲ್ಲ, ಗಂಧದ ಮರಗಳು ಇರಬೇಕು, ಅದು ಸ್ತ್ರೀ ಶಕ್ತಿ ಆಗಬೇಕು. ಕುಡ್ಲದ ಎಕ್ಸ್ಪೋರ್ಟ್ ಸಂಸ್ಥೆಲಿನ ಒತ್ತು ಗುರುಕಾರ್ದಿ ಡಾಕ್ಟರ್ ಉಷಾ ಪ್ರಭಾ ನಾಯಕ್ ಪಾತಿರ್ದು ಜೀವನದ ಮಟ್ಟ ಎಂಚ ಒಪ್ಪೊಡು ಪನ್ಪುನೇನು ನಿರ್ಧಾರ ಮಲ್ಪುನವೇ ನಮ್ಮ ಭರವು ಕ್ಷೇತ್ರ ಅಂದು ಆರ್ಪಂಡೆರೋ. ಈ 9 ಕಲರ್ಗಳನ್ನು ನೀವು ನೋಡಿದರೆ ಹೆಚ್ಚಿನ ಈ ಕಲರ್ಗಳು ಇಟ್ ಈಸ್ ಕಲರ್ ಆಫ್ ದಿ ಫ್ಲವರ್. ಆ ಸಸ್ಯದ ಕಲರ್ ಏನು ಗ್ರೀನ್, ಆದ್ದರಿಂದಾಗಿ ಗ್ರೀನ್ ಹೇಳೋದು ಇಟ್ಸ್ ದ ಬಿಗಿನಿಂಗ್. ನಾವು ಹೇಳಲಿಕ್ಕೆ ಹೇಳ್ತೇವೆ 7 ಕಲರ್ ಇಟ್ಸ್ ಅ ವಿಬ್ಜಾರ್, ಅದನ್ನು ಸ್ಕೂಲಲ್ಲಿ ಕಲ್ತಿರ್ತೇವೆ ನಾವು. ಕಾಮನ ಬಿಲ್ಲಿನ ಕಲರನ್ನು ನೀವು ಟರ್ನ್ ಮಾಡಿದಾಗ ಬರುವಂಥದ್ದು ಬಿಳಿ ಕಲರ್ ಅಂತೇಳಿ, ದಟ್ ಈಸ್ ದ ಒರಿಜಿನಲ್ ಅಂತೇಳಿ. ಬಟ್ ಆದರೂ ಕೂಡ ಎಲ್ಲಿಯೋ ನಾವು ಒಂದು ಕಡೆ ಈ ರೀತಿ ಜೀವನವನ್ನು ನಡೆಸುವಾಗ ಜೀವನದ ಸತ್ಯ ಏನಂತ ಹೇಳಿದರೆ ಎವ್ರಿಥಿಂಗ್ ವಿಲ್ ಸ್ಟಾರ್ಟ್ ವಿತ್ ದ ಪ್ಲ್ಯಾಂಟ್.
ಸೊ ಆ ಪ್ಲ್ಯಾಂಟ್ ಅಂತೇಳಿ ಹೇಳಿದರೆ ಇಟ್ ಈಸ್ ದ ರೀಬರ್ತ್, ಸಮೃದ್ಧಿ. ಒಂದು ಜೀವನದಲ್ಲಿ ಸಮೃದ್ಧಿ ಆಗಬೇಕಂತ ಹೇಳಿದ್ರೆ ಅಲ್ಲಿ ಹಸಿರು ಬೇಕು. ಆ ಹಸಿರೇ ವಿದ್ಯಾಕ್ಷೇತ್ರ. ಮಾರ್ನಿಮಿದಪ್ಪಗ ನವದುರ್ಗೆನ ಆರಾಧನೆ ಮಲ್ಪುವ ದುರ್ಗೆನ ಪ್ರತಿರೂಪ ಪೊಣ್ಣನು ಸುಮಾರಾದ ತುಯರೆ ಬಲ್ಲಿಂದು ಎಂಆರ್ಪಿಎಲ್ದ ಪ್ರಶಿಕ್ಷಣ ವಿಭಾಗದ ಒತ್ತು ಜನರಲ್ ಮ್ಯಾನೇಜರ್ ವೀಣಾ ಡಿ ಶೆಟ್ಟಿ ಪಂಡಿರೋ. ಅವಳಲ್ಲಿರುವ ಏನು ಶಕ್ತಿ ಇದೆ, ಚೈತನ್ಯವಿದೆ, ಅದು ಹೊರಬಾರದೆ. ಅದರಿಂದ ಆದ ಕಷ್ಟ ನಷ್ಟ ಏನು ಅಂತ ಇದ್ದರೆ ಅದು ಹೆಣ್ಣಿನ ಮಟ್ಟಿಗೆ ಅವಳ ಬದುಕಿನಲ್ಲಿ ಆಗಿದೆ. ಅದರೊಟ್ಟಿಗೆ ಸಮಾಜಕ್ಕೆ ಇದರಿಂದ ತುಂಬ ನಷ್ಟ ಆಗಿದೆ ಅಂತ ನಾನು ಹೇಳಬಯಸ್ತೇನೆ. ಇದರಿಂದ ಸಮಾಜ ಹೊರಬರಬೇಕಾದ್ರೆ ಅವಳ ಒಂದು ಸಂಪೂರ್ಣ ಸಾಮರ್ಥ್ಯ ಸಮಾಜದ ಏಳಿಗೆಗಾಗಿ ಒಳಿತಿಗಾಗಿ ಸಿಗಬೇಕಿದ್ರೆ ಹೆಣ್ಣಿಗೆ ವಿದ್ಯೆ ಸಿಗಬೇಕು. ಆ ವಿದ್ಯೆ ಮಾತ್ರ ಅಲ್ಲ, ಬರೀ ವಿದ್ಯೆ ಸಿಕ್ಕಿದರೆ ಸಾಕಾಗೋದಿಲ್ಲ. ಅದರ ಜೊತೆ ಬುದ್ಧಿ ಅಂತ ಹೇಳಿದರೆ ಆ ವಿದ್ಯೆಯನ್ನು ಹೇಗೆ ಅವರು ಉಪಯೋಗಿಸಬೇಕು, ತನ್ನ ಒಳಿತಿಗಾಗಿ, ತನ್ನ ಕುಟುಂಬದ ಒಳಿತಿಗಾಗಿ, ತನ್ನ ಸಮಾಜದ ಒಳಿತಿಗಾಗಿ ಅದನ್ನು ಹೇಗೆ ಉಪಯೋಗಿಸಬೇಕು ಅಂತ ಹೇಳುವ ಒಂದು ಬುದ್ಧಿಮತ್ತೆ ಕೂಡ ಹೆಣ್ಣಲ್ಲಿ ಬರಬೇಕು. ಫ್ಲೋರಿಡಾದ ಶಿವಳ್ಳಿ ರೈ ಮಾರ್ಟಿನ್ ವರ್ಚುವಲ್ ಸಂದೇಶ ಕೊರಿಯರು. ಏನಪೋಯ ಡೀಮ್ಡ್ ಯೂನಿವರ್ಸಿಟಿ ಮೆಡಿಸಿನ್ ವಿಭಾಗದ ಮುಖ್ಯಸ್ಥರು ಪ್ರೊಫೆಸರ್ ಡಾಕ್ಟರ್ ಪ್ರಭಾಧಿಕಾರಿ, ಜರ್ಮನ್ ತುಳುವೆರೆ ಸಂಚಾಲಕಿ ಭಾನುಮತಿ ಶೆಟ್ಟಿ, ಸನಾತನ ನಾಟ್ಯಾಲಯದ ವಿದೂಷಿ ಶಾರದಾ ಮಣಿಶೇಖರ್, ವಾತಿಕಾ ಇಂಟರ್ನ್ಯಾಷನಲ್ ಟ್ರಾವೆಲ್ಸ್ ದ ಯಜಮಾನ್ದಿ ವಾತಿಕಾ ಪೈ ಪಾಲ್ಗೊಳ್ಳಿರೋ. ನಮ್ಮ ಕುಡ್ಲ ನಿರ್ದೇಶಕರು ಸೌಮ್ಯ ಎಲ್ ಕರ್ಕೇರ ಒಟ್ಟಿಗೆ ಇತ್ತರೋ. ಡಾಕ್ಟರ್ ಪ್ರಿಯಾ ಹರೀಶ್ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರೋ. ಕುಡ್ಲದ ಬರ್ಕೆ ಫ್ರೆಂಡ್ಸ್ ಮಣ್ಣಗುಡ್ಡೆದ ನಿಲಿಟ್ ಮಂಗಳೂರು ದಸರಾ 2021 ತಾಲೆಕ್ಕೊಡು ಕಲಾವಿದರಿಗೂ ತಮ್ಮನ ತುಳು ತಾಳಮದ್ದಳೆ ಬೊಕ್ಕ ತೆನಸುಕಿಟ್ಟು ಕೊರ್ಪನ ಕಾರ್ಯಕ್ರಮ ಮಣ್ಣಗುಡ್ಡೆ ಸರ್ಕಾರಿ ಪ್ರಾಥಮಿಕ ಶಾಲೆಡು ನಡೆತಂಡ. ಬಿನ್ನಿರ್ನ ಸೇರ್ಗೆಡು ನಡೆತಿನ ಕಾರ್ಯಕ್ರಮ 300 ಹೆಚ್ಚ ಜನಕ್ಕೂ ತೆನಸುಕಿಟ್ಲೇನು ಪಟ್ಟಿಯರು. ಕುಡ್ಲದ ಬರ್ಕೆ ಫ್ರೆಂಡ್ಸ್ ಮಣ್ಣಗುಡ್ಡೆದ ನಿಲ್ಲಿಟ್ಟು ಮಂಗಳೂರು ದಸರಾ 2021 ತಾಲೆಕ್ಕೊಡು ಮಣ್ಣಗುಡ್ಡೆ ಸರ್ಕಾರಿ ಪ್ರಾಥಮಿಕ ಶಾಲೆಡು ಕಲಾವಿದರಿಗೂ ತಮ್ಮನ ಬೊಕ್ಕ ತೆನಸುಗಿಟ್ಟು ಕೊರ್ಪನ ಬೊಕ್ಕ ತುಳು ಯಕ್ಷಗಾನ ತಾಳಮದ್ದಳೆ ಕಾರ್ಯಕ್ರಮ ನಡೆತಲು. ಬರ್ಕೆ ಫ್ರೆಂಡ್ಸ್ ಕರಿನ ಇರುವ ವರ್ಷಲಿಡು ಸಾಮಾಜಿಕ ಸೇವಾ ಕಾರ್ಯಗಳನ್ನು ನಡಪ ಒಂದು ತುಳುನಾಡ ಸಂಸ್ಕೃತಿ ದೇಶದ ಸಾಂಸ್ಕೃತಿಕ ಪರಂಪರೆ ಬಗೆಟ್ಟು ಜವಣಿರಡ ಮರ್ಯಾದೆ ಮೂಡವನ ಕೆಲಸ ಮಲ್ತೊಂದು ಬೈದಂಡ. ಬಿನ್ನಿರ್ನ ಸೇರಿಗೆಡು ಕಲಾವಿದರಿಗೂ ತಮ್ಮನದ ಮರ್ಯಾದೆ ಮಲ್ತಿರೋ. ಎದ್ದನ್ನ ಈ ಬರ್ಕೆ ಟೀಮು 21 ವರ್ಷದಿಂದ ಆ ಜವನೇರ್ಪುರ ಯುನಿಕ್ಲ ಉಂತುದು ಅಕಲ್ನೊಟ್ಟಿಗೆ ಈ ಒಂಜಿ ಬೇಲೆಯನ್ನು ಸಾಂಗವಾದ ನಡಪಾವುದು ಕೊರೊಂದುಲ್ಲೇರು ಪಂಡ ಅವನ ಆ ಪೊರ್ಲುನೊಂಜಿ ಏರ್ಸಾವೊಂದುಲ್ಲೇರು ಪ್ರತಿ ಒಂಜಿ ವರ್ಷ ಇಂಚಿನ ಕೆಲಸಗಳು ಮಲ್ತೊಂದುಲ್ಲೇರು ಎಡ್ಡೆಡ್ಡೆ ಜನಕ್ಲಿಗೆ ಲೆತ್ತದು ಈ ವೇದಿಕೆ ಕುಲ್ಲವೇರು ವೇದಿಕೆ ಲೆತ್ತದು ಅಕ್ಲೆಗೆ ದಾನ ಧರ್ಮ ಪಾಪ ಏರೋ 4 ಜನ ಹೆಲ್ಪ್ ಮಲ್ತನ ಆರೈತ ಡಬಲ್ ಹೆಲ್ಪ್ ಮಲ್ತೊಂದು ಒಂಜಿ 10 ಜನಕ್ಕೆ ಏನು 300 ಜನಕ್ಕೆ ಕಿಟ್ಟು ಬಂಡದ ತಮಾಷೆನ 300 ಜನಕ್ಕೆ ಒಂಜಿ ಈ ಒಂದು ಸಂದರ್ಭ ಲೆತ್ತದ ಒಂಜಿ ಅಕ್ಲೆಗೆ ಪಾಪ ಅರಿಸಾಮಾನು ಅವು ಒಂದು ಇಲ್ಲಾಗ ಬೋಡ್ತಿನ ಕಷ್ಟಗೂ ನಮ್ಮ ಅಕಲಿಗೆ ಒಂಜಿ ಇಂಚಿನ ಟೈಮ್ ಒಂಜಿ ಹೆಲ್ಪ್ ಆಪಿನ ಬಂಡ ನಿಜವಾದ ಎದ್ದನ್ನ ಈರೆಗೆ ಬೊಕ್ಕ ಇರ ಟೀಮುಗು ಕಮಾಯಿ ಎಂಗೆಲ್ಲ ಏತ್ ಕಲೆಕ್ಷನ್ ಬಂದನ ಅವೇನು ಏರ್ಲ ಖರ್ಚು ಮನ್ಪರೆ ಪೂಪಿಜೇರು ಆಂಡ ಎದ್ದಣ್ಣ ಅಂಚತ್ 6 ಮಂದಿನ ಆ ಕಾರ್ಯಕ್ರಮ ಆರ್ನ ಈ ಪಿಲಿ ನಾಲ್ಕೆಡ್ ಏತ್ 6 ಬರ್ಪುಂಡ ಆರ್ನ ಕಿಶೆಟ್ಟೆಡ್ ಪಾರ್ದು ಐಟೆಡ್ ಬೊಕ್ಕ ಇಟ್ಟೆಡ್ ಬೊಕ್ಕ ಒರಿಂಡಲ ಅವೇನು ದಾದ ಮಂತಂಡ ಮಾತ ಪಾಪದಕ್ಕಲೇನ ಲೆತ್ತದ ಅತ್ತು ಒಯ್ಕಾಂಡಲ ಸಂಘಟನೆ ಕೊರ್ದು ಒಂಜಿ ಈ ಶಾಲೆ ಇನ್ನು ಈತು ಪೊರ್ಲಾದ 3 ಬರೋಡ್ ಬಂದಾನಾಗ ಈ ಶಾಲೆದ ಪ್ರತಿ ಒಂಜಿಲ ಜೋಕುಲೆಗೆ ಯೂನಿಫಾರ್ಮ್ ಉಡ್ಪತ್ತಿನ ಟೀಚರ್ನ ಕಲ ಸಂಬಳ ಅಡ್ಪತ್ತಿನ ಪ್ರತಿ ಒಂಜಿಲ ತೂವನ್ ಬೈದಿನ ಈ ನಮ್ಮ ಬರ್ಕೆ ಫ್ರೆಂಡ್ಸ್ ಮಾತ ಸದಸ್ಯರ್ಲ ಮುಂದೆ ಕೈ ಅಕಲೆ ಮಾತೆಲ್ಲ ಉಡಲ್ಜಿಂದ ಸ್ವಲ್ಪ ಕೊರೊಂದಿಲ್ಲ 300 ಹೆಚ್ಚು ಜನಕ್ಕೂ ತೆನಸ್ಲಿನ ಕಿಟ್ಟು ಪಟ್ಟಿಯರು. ದಸರಾ ಉಚ್ಚಿಯುಡು ಕರಿನ 28 ವರ್ಷಲಿಡ್ದು ಬುಡಂದೆ ಜಿಲ್ಲೆದ ಸಾಂಸ್ಕೃತಿಕ ಕಲೆ ಪಿಲಿವೇಷದ ಟ್ಯಾಬ್ಲೋ ಮಲ್ತದು ದಸರಾ ಶೋಭಾ ಯಾತ್ರೆಡು ಪಾಲ್ದಿತ್ತುನ್ನ ಕೀರ್ತಿ ಬರ್ಕೆ ಫ್ರೆಂಡ್ಸ್ಗೆ ಸಂದುಡು. ಕಾರ್ಯಕ್ರಮಟ್ಟು ನಮ್ಮ ಕುಡ್ಲದ ನಿರ್ದೇಶಕರು ಲೀಲಾಕ್ಷ ಬಿ ಕರ್ಕೇರ, ಜಯಂತಿ ಕರ್ನಾಟಕ ಸಂಘಟನೆದ ಉದಯ್ ಕುಮಾರ್, ಬರ್ಕೆ ಫ್ರೆಂಡ್ಸ್ ಸ್ಥಾಪಕ ಗುರ್ಕಾರ್ಯರು ಯಜ್ಞೇಶ್ವರ ಬರ್ಕೆ, ಮರ್ಯಾದೆ ಗುರ್ಕಾರ್ಯರು ಸುಚೀಂದ್ರ ಬರ್ಕೆ, ಕಾರಿಂತಿರು ಸಂತೋಷ್ ಕುಮಾರ್ ಶೆಟ್ಟಿ ಪಾಲ್ದೆತ್ತೊಂಡಿರೋ.
ಮಾರ್ನಿಮಿದ ಒಟ್ಟು 9 ದಿನದ ಬೇತೆ ಬೇತೆ ಆರಾಧನೆಡು ಆಯುಧ ಪೂಜೆಲ ಒಂಜಾದುಂಡು. ಆಯುಧಲೆಗ್ ಕರ್ಬದ ಸಾಧನಲು ಯಂತ್ರಲೆಗ್ ಪೂಜೆ ಮಲ್ತದು ವರ್ಷೇಡಿ ಒವ್ವೇ ವಿಘ್ನ ಬರಂದಿನಂಚ ನಟ್ಟೊನ್ವೆರು. ಶುಕ್ರವಾರ ಬೈಕಂಪಾಡಿ ಕೈಗಾರಿಕಾ ಪ್ರದೇಶಡು ಪುನಃ ಪ್ಲಾಮಾ ಪ್ಲಾಸ್ಟಿಕ್ ಸಂಸ್ಥೆಡು ಆಯುಧ ಪೂಜೆ ನಡಪಾಯರು. ತುಳುನಾಡದ ಮಾರ್ನಿಮಿದ ಬೇತೆ ಬೇತೆ ಆಚರಣೆಲೆಡು ಒಂಜಿ ಆಯುಧ ಪೂಜೆ. ಮಾರ್ನಿಮಿದ ಎನ್ಮನೆ ದಿನ ಅತ್ತಂಡ ಒರ್ಮನೆ ದಿನ ಆಯುಧ ಪೂಜೆ ಕರಿಪುಯರು. ನಮ್ಮ ಪತ್ತುನ ಆಯುಧ ಕರ್ಬದ ಸಾಧನಲು ಯಂತ್ರಲು ಕಂಪ್ಯೂಟರ್ ಇಂಚಿತ್ತಿ ಸಾಧನ ಮಾತ ನಮ್ಮ ಕೈ ಪತ್ತುಡು ವರ್ಷ ಇಡೀ ಒವ್ವೇ ಸಮಸ್ಯೆದ್ದಾಂತೆ ವಿಘ್ನದಂತೆ ಕೆಲಸ ಕಾರ್ಯ ಪೊರ್ಲುಡೆ ಸಾಗುಡುಂದು ನಟ್ಟೊಂದು ಆಯುಧ ಪೂಜೆ ಮಲ್ಪುಯರು. ಬೈಕಂಪಾಡಿ ಇಂಡಸ್ಟ್ರಿಯಲ್ ಏರಿಯಾಡು ಪುನಃ ಪ್ಲಾಮಾ ಪ್ಲಾಸ್ಟಿಕ್ ಸಂಸ್ಥೆಡು ಶುಕ್ರವಾರ ಆಯುಧ ಪೂಜೆ ಅಟ್ಟಣೆ ಆದಿತ್ತಂಡು. ಮಾರ್ನಿಮಿ ಪೂಜೆದ ಅಧಿಪತಿ ಶ್ರೀ ದೇವಿನ ಸುಗಿತೊಂದು ಮಾಪೂಜೆ ಮಲ್ತಿರೋ. ಸಂಸ್ಥೆದ ಮಾತಾ ಯಂತ್ರೊಲೆಗ್ ಪೂ ಪ್ರಸಾದ ಪಾಡ್ದು ಆರತಿ ಪತ್ತದು ಪೂಜೆ ಮಲ್ತಿರೋ. ಸುರೇಶ್ ಬಿ ಕರ್ಕೇರರ್ನ ದುಂಬಾಳ್ತೆಡು ನಡಪಾಯಿನ ಪೂಜೆಡು ನಮ್ಮ ಕುಡ್ಲ ನಿರ್ದೇಶಕರ ಹರೀಶ್ ಬಿ ಕರ್ಕೇರ, ಮೋಹನ್ ಬಿ ಕರ್ಕೇರ, ಲೀಲಾಕ್ಷ ಬಿ ಕರ್ಕೇರ, ಸಂತೋಷ್ ಬಿ ಕರ್ಕೇರ ಬೊಕ್ಕ ಕುಟುಂಬದಕ್ಕಲು ಸಂಬಂಧಿಕರು ಬೆನ್ಪಿ ವರ್ಗದಕ್ಕಲು ಬೊಕ್ಕ ಗಿರಾಕಿಲು ಪಾಲ್ದೆತ್ತೊಂಡಿರೋ. ಕುಡ್ಲ ಬೋಳಾರದ ಶ್ರೀ ಮಾರಿಯಮ್ಮ ದೇವಸ್ಥಾನಡು ಮಾರ್ನೆಮಿ ಉಚ್ಚೆಯನು ಬಾರಿ ಸಂಭ್ರಮಡು ಆಚರಣೆ ಮಲ್ತೆರು. ಗುರುವಾರ ಆಯುಧ ಪೂಜೆದ ದಿನ ರಾತ್ರಿ ರಥೋತ್ಸವ ನಡೆತನು. ಮಾರ್ನೆಮಿದ ಪಿಲಿನಲಿಕೆ ಇತ್ತನು. ಊರು ಪರ ಊರ್ಲಿನ ಭಕ್ತರು ಈ ಸಂಭ್ರಮಡು ಪಾಲ್ತೆತ್ತೊಂಡೆರು. ಕುಡ್ಲದ ಬಾರಿ ಪಿರಾಕದ ಮಾರಿಯಮ್ಮ ಆರಾಧನೆಡು ಒಂಜಿ ಕ್ಷೇತ್ರ ಬೋಳಾರದ ಶ್ರೀ ಮಾರಿಯಮ್ಮ ದೇವಸ್ಥಾನಡು ಮಾರ್ನಿಮಿ ಉಚ್ಚೆಯ ಬಾರಿ ಸಂಭ್ರಮಡು ನಡೆತಂಡ. ವರ್ಷಲ ಮಾರ್ನಿಮಿದ ಆಯುಧ ಪೂಜೆದ ದಿನ ರಥೋತ್ಸವ ನಡಪುನ ಸಂಪ್ರದಾಯ ಇತ್ತದು. ಗುರುವಾರ ಈ ಸರ್ತಿ ಎನ್ಮನೆ ಪೂಜೆದ ದಿನ ರಥೋತ್ಸವ ಅಟ್ಟಣೆ ಆದಿತ್ತಂಡ. ಮಾರ್ನಿಮಿಡು ವಿಶೇಷ ಪಂಡ ಮಾರ್ನಿಮಿ ವೇಷ ಐಟ್ಲ ಪಿಲಿವೇಷ ಬಾರಿ ವಿಶೇಷ ಆದಿತ್ತದು. ತೇರ್ದ ಎದುರುಡೆ ಪಿಲಿವೇಷ ಗೊಬ್ಬೊಂದು ಪೋಪುನ ಕಟ್ಟುಂಡು. ದೇವಸ್ಥಾನಡು ಮಾರ್ನಿಮಿದ ಪಿಲಿನಲಿಕೆ ಮುರಿದು ಬತ್ತಂಡು. ರಾತ್ರಿ ಶ್ರೀ ಮಾರಿಯಮ್ಮ ದೇವರನ ಬಂಡಿ ತೀರ್ದ ಉಚ್ಚೆಯ ನಡೆತಂಡು. ಊರು ಪರ ಊರ್ಲೆನ ಭಕ್ತರು ಉಚ್ಚೆಯಡು ಪಾಲ್ದೆತ್ತೊಂಡೆರು.
ಕುಡ್ಲಾಕದ್ರದ ವಿಶ್ವ ಹಿಂದೂ ಪರಿಷತ್ ಆಫೀಸಡು ಗುರುವಾರ ನಡಪಾಯಿನ ಆಯುಧ ಪೂಜೆ ಕಾರ್ಯಕ್ರಮಟ್ಟು ವಿಶ್ವ ಹಿಂದೂ ಪರಿಷತ್ ನಾಯಕರು ಕಾರ್ಯಕರ್ತರಿಗೂ ತ್ರಿಶೂಲ ಪಟ್ಟದು ಭಾರಿ ಸುದ್ದಿ ಆಗ್ತಿರು. ಸಾಮಾಜಿಕ ಜಾಲತಾಣ ಒಂದೇನು ಭಾರಿ ಸುದ್ದಿ ಮಲ್ತದಂಡ. ಕುಡ್ಲಾಕದ್ರದ ವಿಶ್ವ ಹಿಂದೂ ಪರಿಷತ್ ಆಫೀಸಡು ಗುರುವಾರ ನಡಪಾಯಿನ ಆಯುಧ ಪೂಜೆದ ಕಾರ್ಯಕ್ರಮಟ್ಟು ವಿಶ್ವ ಹಿಂದೂ ಪರಿಷತ್ ನಾಯಕರು ಕಾರ್ಯಕರ್ತರಿಗೂ ತ್ರಿಶೂಲ ಪಟ್ಟದಿರು. ವಿಶ್ವ ಹಿಂದೂ ಪರಿಷತ್ ಆಫೀಸ್ ವಿಶ್ವಶ್ರೀಡು ಈ ಕಾರ್ಯಕ್ರಮ ನಡೆತಂಡು. ಆಯುಧ ಪೂಜೆಡು ಕಾರ್ಯಕರ್ತರಿಗೂ ತ್ರಿಶೂಲ ಪಟ್ಟಣವು ಸಾಮಾಜಿಕ ಜಾಲತಾಣಲಿಡು ಸುದ್ದಿ ಆತಂಡು. ತ್ರಿಶೂಲ ಕೊರ್ಪನ ಕಾರ್ಯಕ್ರಮಟ್ಟು ಬಜರಂಗ ದಳದ ನಾಯಕರು ರಘು ಸಕಲೇಶ್ಪುರ, ವಿಶ್ವ ಹಿಂದೂ ಪರಿಷತ್ ನಾಯಕರು ಶರಣ್ ಪಂಪಲ್ ಇತ್ತಿರು. ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನದ ಮಾರ್ನಿಮಿ ಉಚ್ಚೆಯೋಡು ನಿಚ್ಚಲ ಸಾಂಸ್ಕೃತಿಕ ಕಾರ್ಯಕ್ರಮ ವರ್ಚುವಲ್ ಮಾಧ್ಯಮ ಬೊಕ್ಕ ನಮ್ಮ ಕುಡ್ಲ ಚಾನೆಲ್ ಸೀದಾ ಪ್ರಸಾರ ಹೊಂದಿದ್ದು. ಗುರುವಾರ ಪುತ್ತೂರು ಜಗದೀಶ ಆಚಾರ್ಯರಿಡ್ದು ಭಕ್ತಿಗೀತೆಲಿನ ಕಾರ್ಯಕ್ರಮ ನಡೆತಂಡ. ಈ ಪೊರ್ತುಡು ಕುಡ್ಲ ಪೊಲೀಸ್ ಕಮಿಷನರ್ ಶಶಿಕುಮಾರ್ ಕೋಟಿ ಚೆನ್ನಯ್ಯ ಸಿನಿಮಾದ ಕೆಮ್ಮೆಲೆತ ಬ್ರಹ್ಮ ಎಂಕ್ಲೆ ಕುಲದೈವೋ ಬ್ರಹ್ಮ ಪದ್ಯ ಪಂಡದು ಮೆಚ್ಚುಗೆಗೆ ಸಂದಿಯರು. ಕುದ್ರೋಳಿ ಶ್ರೀ ಗೋಕರ್ಣನಾಥೇಶ್ವರ ದೇವಸ್ಥಾನದ ಮಾರ್ನಿಮಿ ಉಚ್ಚೇಡು ನಿಚ್ಚಲ ಸಾಂಸ್ಕೃತಿಕ ಕಾರ್ಯಕ್ರಮಲು ವರ್ಚುವಲ್ ಆದು ಬೊಕ್ಕ ನಮ್ಮ ಕುಡ್ಲ ಚಾನೆಲ್ ಸೀದಾ ಪ್ರಸಾರ ಹೊಂದುಂಡು. ಮಹಾನವಮಿ ಆಯುಧ ಪೂಜೆದ ದಿನ ಗುರುವಾರ ಸಂಗೀತ ಗಾನ ಸಂಭ್ರಮ ಅಟ್ಟಣೆ ಆದಿತ್ತನು. ಅಂತಾರಾಷ್ಟ್ರೀಯ ಆರ್ಯಭಟ ಪ್ರಶಸ್ತಿ ಪಡೆತಿನ ತುಳುನಾಡ ಗಾನಗಂಧರ್ವ ಬಿರುದುಗ ಸಂದ ದಿನ ಪುತ್ತೂರು ಜಗದೀಶ ಆಚಾರ್ಯ ಭಕ್ತಿಗೀತೆಲಿನ ಪಂಡದು ಸಂಗೀತ ಅಭಿಮಾನಿಲಿನ ಮನಸ್ಸುಗೂ ಉಲ್ಲಾಸ ಕೊರಿಯರು. ಕುಡ್ಲಾನಗರ ಪೊಲೀಸ್ ಕಮಿಷನರ್ ಎನ್ ಶಶಿಕುಮಾರ್ಲ ಒರಿ ಸಂಗೀತಗಾರೆ ಆದಿತ್ತದು ಪದ ಪಂಡಿರು. ತುಳುನಾಡ ಆಚಾರ ಇಚಾರ ಭಾಷೆ ಸಂಸ್ಕೃತಿ ಬಗೆಟ್ಟು ಅಭಿಮಾನ ಒಪ್ಪುನ ಶಶಿಕುಮಾರ್ ಕೋಟಿ ಚೆನ್ನಯ್ಯ ಸಿನಿಮಾದ ಕೆಮ್ಮಲೆತ ಬ್ರಹ್ಮ ಎಂಕ್ಲೆ ಕುಲದೈವೋ ಬ್ರಹ್ಮ ಪನ್ಪುನ ಪದ ಪಂಡದು ಸಂಗೀತಾಭಿಮಾನಿಲಿನ ಮೆಚ್ಚುಗೆ ಪಡೆಯಿರು. ಕುದ್ರೋಳಿ ದೇವಸ್ಥಾನದ ಲೆಕ್ಕೊಡು ಪೊಲೀಸ್ ಕಮಿಷನರ್ರಿಗೂ ಆಡಳಿತ ಮಂಡಳಿ ಕೋಶಾಧಿಕಾರಿ ಆರ್ ಪದ್ಮರಾಜ್ ಶಾಲ್ ಪಾಡ್ದು ಮರ್ಯಾದೆ ಮಲ್ತಿರು. ಶುಕ್ರವಾರ ರಾತ್ರಿ ವಿಜಯದಶಮಿ ಕುಡ್ಲ ದಸರಾ ಶೋಭಾಯಾತ್ರೆ ನಡಪಾದು ಆದಿಶಕ್ತಿ ನವದುರ್ಗೆ ಬೊಕ್ಕ ಶಾರದಾ ಮೂರ್ತಿಲೇನು ಕ್ಷೇತ್ರದ ಗಂಗಾವತರಣ ಕಾರಂಜಿ ಕೆದುಟು ಮೂರ್ತಿಲೇನು ನೀರುಗು ಪಾಡುವಿರು. ಇತ್ತೆ ಕೊಡೋರೇನಿತ ಮಲ್ಲ ಸುದ್ದಿಲು. ಕೊಲ್ಲೂರು ಶ್ರೀ ಮುಕಾಂಬಿಕಾ ದೇವಸ್ಥಾನಡು ಮಾರ್ನಿಮಿ ಉಚ್ಚೆಯ ಆಯುಧ ಪೂಜೆಗೂ ಚಂಡಿಕಾ ಹೋಮ, ಕೋವಿಡ್ ಮಾರ್ಗಸೂಚಿ ಪಾಲನೆ, ಶಾಸ್ತ್ರ ಪ್ರಕಾರ ಆರಾಧನೆ. ಕುದ್ರೋಳಿ ಕ್ಷೇತ್ರಡು ಮಾರ್ನಿಮಿದ ಎನ್ಮನೆ ಪೂಜೆ, ಜವಣ ಜವಂದಿ ಸಾಧಕರಿಗೆ ಮರ್ಯಾದಿ, ಪುತ್ತೂರು ಜಗದೀಶ ಆಚಾರ್ಯ ಸಂಗೀತ ಕಾರ್ಯಕ್ರಮಟ್ಟು ಕೆಮ್ಮಲಿತ ಬ್ರಹ್ಮ ಪದ ಪಂಡಿನ ಕುಡ್ಲಾ ಪೊಲೀಸ್ ಕಮಿಷನರ್ ಶಶಿಕುಮಾರ್. ಬೋಳಾರ ಶ್ರೀ ಮಾರಿಯಮ್ಮ ದೇವಸ್ಥಾನದ ಮಾರ್ನಿಮಿ ಉಚ್ಚೆಯುಡು ತೇರ್ದಮ್ಮಿನ ದನ, ಬೈಕಂಪಾಡಿ ಕೈಗಾರಿಕಾ ಪ್ರದೇಶದ ಪ್ಲಾಮ ಪ್ಲಾಸ್ಟಿಕ್ ಸಂಸ್ಥೆಡು ಆಯುಧ ಪೂಜೆ.
ಬರ್ಕೆ ಫ್ರೆಂಡ್ಸ್ ಮಣ್ಣಗುಡ್ಡೆದ ನಿಲೆಟ್ ಕುಡ್ಲ ದಸರಾ ಲೆಕ್ಕುಡು ಕಲಾವಿದರಿಗೂ ತಮ್ಮನ ತೆನಸು ಕಿಟ್ಟಲಿನ ಕೊರ್ಪುನ ಕಾರ್ಯಕ್ರಮ ನಮ್ಮ ಕುಡ್ಲ ಸಂಸ್ಥೆಡು ದಸರಾ ವೈಭವ ಮುಗಿತಲ ಇಡೆಗು ಇನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನ್ನೆಲ್ಲಿ ಇತ್ತೆ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲು